ರಿಜಿಸ್ಟರ್ಡ್ ತಂದುಕೊಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತವಾಯಿನ ಸೇವಾ ಸಂಸ್ಥೆ ಸೇವೆದ ಮೂಲಕ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುತಿಸಿದ ಅರ್ಹತೆ ಆಧಾರಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಕೇವಲ 4 ವರ್ಷದ ಅವಧಿಗೆ ಪಡೆಯಿನ ಸಂಸ್ಥೆ ದಯಪಟ್ಟ ಸೇವೆನೇ ಈ ಸಮಾಜ ಸೇವೆನೇ ಗುರುತಿಸಿನಿ ಈ ತೊಟ್ಟಿಗೂ ಬೇತೆ ಬೇತೆ ಮರ್ಗಿಲಿ ಕೆಲಸ ಮಲ್ಪುನ ಮೂಲಕ ಏರು ಅರ್ಹತೆ ಉಂಡ ಇನ್ನು ಪೂರ ಸಮಾಜ ಏಪಲ ಗುರುತಿಸುವಿಗೆ ಅದು ಸಾಯಿ ಪರಿವಾರ ಸಮಾಜದ ಪುನಃ ಮಾತಾ ಸಂಘ ಎಲ್ಲ ಸೇವೆದ ಮೂಲಕ ಅದಕ್ಕೂ ಸಾಂಸ್ಕೃತಿಕ ಅದಕ್ಕೂ ಧಾರ್ಮಿಕ ನೆಲೆಗಟ್ಟು ಅದು ಬೇರೆ ಕೆಲಸ ಮಾಡ್ಬೇಡ ಇನ್ನು ಏಪಲ ಸಮಾಜ ಗುರುತಿಸೋಕೆ ಸಾಯಿ ಪರಿವಾರ ಒಂಜಿ ಉದಾಹರಣೆ ಇನ್ನೊಂದು ಸಾಯಿ ಪರಿವಾರದ ಒಂಜಿ ಕಾರ್ಯಕ್ರಮದಕ್ಕೂ ಸೇವಾ ಕಾರ್ಯಕ್ರಮಕ್ಕೂ ಬೇತೆ ಬೇತೆ ಕೆಲಸ ಮಂದಿನ ಡೆಲಿಟ್ ಇನ್ನು ಸಾಯಿ ಪರಿವಾರದ ಕಚೇರಿದ ಬಾಬಾನ ಒಂಜಿ ಪದತ್ತಲಟ್ಲಂಚನೆ ಏತೋ ಜನಗಳು ಬಂದು ಕಂದಾದೀಪನ ಅವರ ಮೂಲಕ ಕುಟ್ಟಬಾರ್ದಕ್ಕೂ ತನ್ನ ಶುಭ ಕಾರ್ಯ ಇನ್ನು ಪೂರ ಆಚರಣೆ ಮಾಡ್ಕೊಂಡಂಚಿನ ಹೊಸ ಸಂಪ್ರದಾಯನ ಉಳ್ಳಾಲದ ಭಾಗದ ಆರಂಭ ಮಂತ್ರಂಚಿನ ನಿರ್ಮಿತ ಸಂಸ್ಥೆ ಸಾಯಿ ಪರಿವಾರ ಟ್ರಸ್ಟ್ ಇನ್ನಿತ ದಿನಲ ನಮ್ಮ ಈ ದಿನಲ ಗುರುವಾರದ ಬಾಬನ ಪವಿತ್ರ ದಿನಲ ಈ ಬೇತೆ ಬೇತೆ ಸಮಾಜದ ಕೆಲಸ ಮಾಡ್ಕೊಂಡು ಬೇತೆ ಬೇತೆ ಕ್ಷೇತ್ರ ಕೆಲಸ ಮಾಡ್ಕೊಂಡು ಜನಗಳು ಬರ್ತದೆ ಈ ಬಾಬನ ಒಂಜಿ ಪದತಲಾಟು ಅಕಲ ಒಂಜಿ ಶುಭ ಕಾರ್ಯದಕ್ಕೂ ಹೆಚ್ಚಿನ ಕೆಲಸ ಕಾರ್ಯದ ಇನ್ನು ಪೂರ ಪಟ್ಟೊನ್ನಂಚಿನ ಕೆಲಸ ನೀನು ಇಂಥ ದಿನಟ ಮಲ್ತೊಂದಿಲ್ಲ ಸಾಯಿ ಪರಿವಾರ ಟ್ರಸ್ಟದ ಮೂಲಕ ಮರಡಿ ಶಿರಡಿ ಸಾಯಿಬಾಬಾ ಸನ್ನಿಧಾನಕ್ಕೆ ಕೋಪನ ಮೂಲಕ ಮಹಾರಾಷ್ಟ್ರದ ಶಿರಡಿ ಸಾಯಿಬಾಬಾ ಸನ್ನಿಧಾನಕ್ಕೆ ಸರಿಸುಮಾರು 35 ಸೇವಾ ಕೇಂದ್ರಗಳಿಗೆ ಕೋಪನ ಮೂಲಕ ಅವರು ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟದ ಒಂಜಿ ಅಂತರ್ಜಾಲಲ ಓಪನ್ ಆತನು ವೆಬ್ಸೈಟ್ಲ ಅವಳು ಸಾಯಿಬಾಬಾನ ಸನ್ನಿಧಾನಡೆ ಓಪನ್ ಆತನು www saiparivar.org ಪಂಚಿನ ವೆಬ್ಸೈಟ್ಲ ಮುರಂದ ಕೋಡೆತ್ತು ಮುರಂದ ದಿನಟ್ಲ ದೀಪನ ಮಲ್ತದ್ದು ಲೋಕಾರ್ಪಣೆ ಮಲ್ತು ಕೋಡೆಗಾನಕ ಇಂಕ್ಲ ಸಾಯಿಪರದ ಪೂರ ತಂಡೋಲ್ಲ ಈ ಉಳ್ಳಾಲದ ಭಾಗ ಬತ್ತು ಸೇರಿದೆ ಇನ್ನು ಗುರುವಾರದ ಪವಿತ್ರ ದಿನ ತಾನಿ ಬಾಬಾನ ಪವಿತ್ರ ದಿನ ತಾನಿ ಇನ್ನು ನಮಗೆ ಮಾತೆರೆಗಳ ಸಂಸ್ಕಾರ ಕಲ್ಪವನಂಚಿನ ರಾಜ್ಯಡೆ ಸಂಸ್ಕಾರ ಭಾರತದ ಮೂಲಕ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಆಧಾರಿತ ವ್ಯಾನಂಚನ ರಾಷ್ಟ್ರೀಯ ಚಿಂತನದ ಆಧಾರಿತ ವ್ಯಾನಂಚನ ಸಂಸ್ಕಾರ ಭಾರತ ಈತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧ್ಯಕ್ಷರಾನಂಚನ ಬೇತೆ ಬೇತೆ ರೀತಿಡು ಸಮಾಜದ ಕೆಲಸ ಮಾಡುವ ಮೂಲಕ ಸಮಾಜದ ಮಾದರಿ ವ್ಯಕ್ತಿ ಅನಿಂಚಿನ ಎಂಗ್ಲ ಮಾತೆಲ್ಲ ಆತ್ಮೀಯರ ಅನಿಂಚಿನ ಪುರುಷೋತ್ತಮ ಭಂಡಾರಿ ಅಡ್ಡಿಯಾರ್ ಆರ್ಲಿ ಇಂಥ ಈ ಕಾರ್ಯಕ್ರಮದ ಇಂಥ ಈ ಸಾಯಿ ಪರಿವಾರದ ಸೇವಾಲಯ ನಂಚಿನ ಹೊಂಬೆಲ ಕಡೆ ಬತ್ತು ಸೇರೊಂದು ಆ ಒಂಜಿ ಸಂಸ್ಕಾರ ಭಾರತದ ಕಾರ್ಯ ಚಟುವಟಿಕೆದ ಬಗ್ಗೆ ಎಲ್ಲ ನಮಗೆ ಕೊಲಬು ಕೊರ್ರೆ ನಮ್ಮೊಟ್ಟಿಗೆ ಬೈದೇರು ದಯಬಂಡ ಎಲ್ಲಂಜಿ ಐತಾರದಲ್ಲಿ ಒಂಜಿ ಬಾರಿಮಲ್ಲ ವಿಶೇಷమైన ಕ್ರಾಂತಿಕಾರಿನ ಒಂಜಿ ಕಾರ್ಯಕ್ರಮವನ್ನು ಸಂಸ್ಕಾರ ಭಾರತದ ಮೂಲಕ ದೀತೇರು ಆಯ್ತ ವಿಷಯನ ಪುರುಷೋತ್ತಮ ಭಂಡಾರಿ ನಮ್ಮ ದುಂಬು ದಿಯರಲ್ಲಿ ಅಲ್ಲಿ ಈ ಸಂದರ್ಭ ಪ್ರೀತಿಪೂರ್ವಕವಾದ ಸಾಯಿ ಪರಿವಾರ ಟ್ರಸ್ಟ್ನ ಮೂಲಕ ಸಂದರ್ಭದಲ್ಲಿ ಆತ್ಮೀಯ ಅವೆಲ್ಲಕನೆ ಎಂಗ್ಲ ಮಾತೆರ್ಲ ಆತ್ಮೀಯರು ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ಉಡುಪಿ ಆದಪ್ಪು ದಕ್ಷಿಣ ಕನ್ನಡ ಐತ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ ಪಂಪನ ಜನ ಈತ ನಮ್ಮ ಎದುರು ಕ್ಯಾಮರಾ ಎತ್ತನ ಬಾರಿ ಪೂರೆಲ್ಲ ಅವ್ರು ರಾಜಕಾರಣಿ ಆದಪ್ಪು ಚಲನಚಿತ್ರ ನಟರ ಆದಪ್ಪು ನಾವು ಮಾತೆಲ್ಲ ಕ್ಯಾಮರಾ ಎತ್ತನ ಬಾರಿ ಪೂರ್ಲಡೆ ಮುಖ ಮೋನೆ ತೋಜಿಪ ಅಂಚೆನೆ ಫೋಟೋಗ್ರಾಫರ್ನಾಗ್ಲಿತ್ತನಲ್ಲ ಅಂಚೆನಿಗೆ ನಮ್ಮ ಹೊಸ ದೇಕಿನ ನಮ್ಮ ದೇಕಿನ ದುಂಬದ ದಿನಟ್ಟು ಪಟ್ಟೊಂದಾಂಡ ಫೋಟೋಗ್ರಾಫರ್ಸ್ల ಮೂಲಕ ಐಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅವೇತ ಫೋಟೋಗ್ರಾಫರ್ಸ್ ಉಳ್ಳೇರು ಆ ಒಂಜಿ ವೃತ್ತಿ ಫೋಟೋಗ್ರಾಫರ್ಸ್ ಅಕ್ಲೆ ಮಾತೆರೆಗಳ ಒಂಜಿ ನಾಯಕತ್ವ ಕೊರ್ರೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರ್ಕರ್ರಾದ ನೇಮಕ ಏನಂಚಿನ ಆನಂದ್ ಎನ್ ನೀರಾರಿ ಅವ್ರ ಬಟ್ಟೋಲದಾರು ನನ್ನ ಕುಂಬಲ್ಗೊಂಡು ಅದೇ ಬರ್ತದೆ ಅವ್ರನ್ನ ಅಧ್ಯಕ್ಷದ ಒಂಜಿ ನೆಲೆಟ್ಟು ಇನ್ಯಾರು ಬಾವಡ ಪದದಲ್ಲಟ್ಟು ಗೋಲ್ಪ ಇರಲಿ ಅರೆಲ್ಲ ಈ ಸಂದರ್ಭದ ಸಾಯಿ ಪರಿವಾರ ಟ್ರಸ್ಟ್ದ ಮೂಲಕ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ನಮ್ಮ ಗ್ರಾಮ ದೇವರ ನೆಚ್ಚಿನ ಸೋಮನಾಥ ದೇವರನ್ನು ಭಕ್ತಿಪೂರ್ವಕವಾದ ನೆನೆತೊಂದು ತುಳುವನಾಡದ ಮಣ್ಣುಡು ಪುಣಚಿನ ಮಾತ ದೈವ ದೇವರೆಲ್ಲ ಸುಗಿತೊಂದು ಕಾರ್ಯಕ್ರಮವನ್ನು ಆರಂಭ ಕೊಡೋದಿಲ್ಲ ಗೋಲ್ಪು ಅರ್ಲಾವಣೆಗೆ ದುಂಬು ನಮ್ಮ ಪುರುಷೋತ್ತಮ ಭಂಡಾರಿ ಅಡ್ಡಿಯಾರು ಎಲ್ಲ ಸಂಸ್ಕಾರ ಭಾರತದ ನಡಪುಣಚಿನ ಕಾರ್ಯಕ್ರಮದ ಬಗ್ಗೆ ಸಂಸ್ಕಾರ ಭಾರತದ ಚಟುವಟಿಕೆದ ಬಗ್ಗೆ ಈ ಮದಿಪುಣ ಕೊರಡು ಪಡೆದು ಸಾಯಿ ಪರಿವಾರ ಟ್ರಸ್ಟ್ ಮೂಲಕ ವಿನಂತಿ ಮಾಡಿದರು. ಅನಂತಕೋಟಿ ಬ್ರಹ್ಮಾಂಡ ನಾಯಕ ರಾಜಾದಿರಾಜ ಯೋಗಿರಾಜ ಪರಬ್ರಹ್ಮ ಸಚ್ಚಿದಾನಂದ ಸದ್ಗುರು ಶ್ರೀ ಸಾಯಿನಾಥ್ ಮಹಾರಾಜ್ ಕಿ ಜೈ. ಸಾಯಿ ಪರಿವಾರ ಟ್ರಸ್ಟದ ಗುರ್ಕರ್ ಅಂತ ಮಾತ ಬದುಕೆರೆಗಳ ಪ್ರಪ್ರಥಮವಾದ ಏನು ಅಭಿನಂದನೆ ಸಂದೇಶ ಮಲ್ತಂದ್ರೆ ದಯಪಡಂದ ಕರಿನ ಕೊರೋನಾದ ಸಂದರ್ಭಗಳು ಸಾಯಿ ಪರಿವಾರ ಟ್ರಸ್ಟ್ ದಾದಾಪುರ ಕೆಲಸ ಮಲ್ತಂದು ಪಂಡ ಸಾಮಾಜಿಕ ಜಾಲತಾಣದ ಮೂಲಕ ತಿರುವನಂಚಿನ ಒಂಜಿ ಸಂದರ್ಭನ ಒದಗದು ಬರ್ತಾನೆ ನಮ್ಮ ಪಿದೇಡ್ ಪುರಾಣ ಘೋಷಣೆ ಮಲ್ಪ ನಾವೆಲ್ಲ ಹಿಂದೂ ನಾವೆಲ್ಲ ಒಂದು ಮಾಡಲ್ಲ ಅಂಡ ನಿಜವಾದ ಒಂಜಿ ಘೋಷಣೆ ಮೂಲ ಕಾರ್ಯಕರ್ತದ ರೂಪ ಆ ಒಂದು ಪಂಡ ಭಾರಿ ಸಂತೋಷ ಒಂದೊಂದು ಬೋವೆ ಒಂಜಿ
ಜಾತಿ ಮತ ಮಲ್ಲಯ್ಯ ಪಾಪದ ಪಂಡ ತಡಮೆದಂತೆ ಮಾತೆಲ್ಲ ಒಂಜಪ್ಪೆ ಜೋಕು ಲೆಕ್ಕ ಈ ಸಾಯಿ ಪರಿವಾರ ಟ್ರಸ್ಟ್ದ ಕುಬಾಲಡಿಗೆ ಸೇರಿದು ಸಮಾಜಮುಖಿ ಕಾರ್ಯಕ್ರಮವನ್ನು ಮಲ್ಪನ ಮೂಲಕ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂದು ಮಲ್ಲ ಉದಾಹರಣೆ ಕನ್ನಡ ಮಾತ್ರ ಎತ್ತು ಹೊರಗಿದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯೊಂದು ಕರ್ನಾಟಕದ ಒಂಜಿ ಭೂಪಟೋಟ್ಲ ಮಿನ್ಕಿನಂಚಿನ ಒಂಜಿ ಪರಿವಾರ ಟ್ರಸ್ಟ್ಗೆ ಪ್ರಥಮವಾದ ಅಭಿನಂದನೆ ಸಂದೇಶ ಮಾಡ್ತಾರೆ. ಕವಿ ಪಂಡಿನ ಒಂಜಿ ಪಾತೆರ ಮೂಲು ಅಕ್ಷರಶಾನೆಗೆ ಅನ್ವಯ ನೋಡಿ ಖಂಡಿತ ತಪ್ಪಾವಂದು ಒಂಜಿ ಕಡೆ ಕವಿ ಪಂಪಿರದಾದ ಪಂಡ ಭಗವಂತ ಕಿವಿಯೆರಡು ಕೊಟ್ಟು ಬಾಯೊಂದೆ ಕೊಟ್ಟ ಇಮ್ಮಡಿ ಕೇಳೋಕೆ ಒಮ್ಮಡಿ ನುಡಿಯೋಕೆ ಭಗವಂತ ಕೈಯೆರಡು ಕೊಟ್ಟು ಬಾಯೊಂದೆ ಕೊಟ್ಟ ಇಮ್ಮಡಿ ದುಡಿಯೋಕೆ ಒಮ್ಮಡಿ ತಿನ್ನೋಕೆ ಪಣ ನೇತ ಅರ್ಥದ ಪಣದಂಡ ರಡ್ಡಕ್ಕೆ ಬಿಟ್ಲ ನಮ್ಮ ಕೇನೋಡುಗೆ ಅಂಡ ಎಡ್ಡೆಂತ್ರಿಯನ್ನು ಮಾತ್ರ ಒಂಜಿ ಬಾಯಿಡ ನಮ್ಮ ಪಣೋಡು ಬಾಕಿದ ನಡೆ ಬುಡ್ದು ಬಿಡೋಡು ಅವೇ ರೀತಿ ರಡ್ಡು ಕೈಟ್ಲ ಬೆಂದಿನಿಟ್ಟು ಆ ಒಂಜಿ ಕೈಟ ತಿಂದದು ಒಂಜಿ ಕೈತ ಒಂಚೇನು ನಮ್ಮ ಕಿಂಚಿತ್ ಸಮಾಜಕ್ಕೂ ದಾನ ಮಲ್ಪಡು ಸಮಾಜಮುಖಿ ಸೇವೆ ಮಲ್ಪಡು ಪಂಪಿನ ಒಂಜಿ ಆ ಕವಿವಾಣಿನ ಅಕ್ಷರಶಃ ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟ್ ಪಾಲನೆ ಮಲ್ತೊಂದು ಬರ್ಪಂಡು ಖಂಡಿತವಲ್ಲ ತಪ್ಪಾವಂದು ಇನಿ ಪ್ರವೀಣಣ್ಣಿಗೆ ಫೋನ್ ಮಾಡ್ತೀರಿ ಬಯ್ಯಣ್ಣಿಗೆ ಒಂಜಿ ಕಾರ್ಯಕ್ರಮ ಉಂಡು ಇವ್ರು ಬರ್ತದೆ ಎಲ್ಲಂಜ ಕಾರ್ಯಕ್ರಮದ ಬಗ್ಗೆ ಎಲ್ಲ ಒಂಜಿ ಮಾಹಿತಿ ಕೊರಡು ಪಂಡದು ಐನು ಕುಡ್ದು ದೇವಣ್ಣ ನಿಖಲ್ನ ಒಂಜಿ ಮೋಕೆದ ಲೆಪ್ಪೋಲೆಗೆ ಗೆಬ್ಕೊಡ್ದು ಈ ಒಂಜಿ ಅವಕಾಶ ತಿಕ್ಕಿ ನಿಂಗೆ ಭಾರಿ ಸಂತೋಷ ಆಗಿದೆ ದೇವಣ್ಣ ಸಾಯಿ ಪರಿವಾರ ಟ್ರಸ್ಟ್ದ ಒಂಜಿ ಈ ವೇದಿಕೆಡು ಬಾಬನ ಪಾದತಲೋಡು ಯಾನ ಒಂಜಿ ತುಡರಲ್ಲ ಸೌಭಾಗ್ಯ ಒದಗದು ಬರ್ತೀನಿ ನಿಕ್ಲೆ ಪ್ರಪ್ರಥಮವಾದ ಯಾನ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ಸಂಸ್ಕಾರ ಭಾರತಿ ಮಂಗಳೂರು ನನಗೆ ಮಾತೆರೆಗಳ ಪಂಡಿಲೆಕ್ಕನೆ ಅರೆ ಪ್ರವೀಣನೆ ಪಂಡಿಲೆಕ್ಕನೆ ಆ ಪುದರ್ ಪಂಡಿಲೆಕ್ಕನೆ ಅವು ಸಂಸ್ಕಾರ ಭಾರತಿ ಪಂಡ ಕಲೆ ಬೊಕ್ಕ ಸಾಹಿತ್ಯದ ಸಂವರ್ಧನೆಗಾದ ಸ್ಥಾಪಿತವಾದ ಒಂಜಿ ರಾಷ್ಟ್ರೀಯ ಸಂಘಟನೆ ಇಡೀ ನಮ್ಮ ದೇಶವ್ಯಾಪಿಡ್ ಸಹಸ್ರಾರು ಸಂಖ್ಯೆದ ಶಾಖೆಲುಂಡು ಐಟ್ ಕುಡ್ಲಡ್ಲ ನಮ್ಮ ಸಂಸ್ಕಾರ ಭಾರತಿಡ್ ಪ್ರತಿ ವರ್ಷ ಆಜಿ ಕಾರ್ಯಕ್ರಮವನ್ನು ನಮ್ಮ ನಿರಂತರವಾದ ಮಲ್ತೊಂದು ಬರೋದಿಲ್ಲ ಐಟ್ ಸುರುತ ಯುಗಾದಿ ಕಾರ್ಯಕ್ರಮ ಐಟ್ದು ಬೊಕ್ಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ದೀಪಾವಳಿ ಕುಟುಂಬ ಮಿಲನ ಗುರು ಪೂರ್ಣಿಮಾ ಭರತ ಮುನಿ ಜಯಂತಿ ಒಕ್ಕ ಭಾರತ್ ಮಾತಾ ಪೂಜನ ಪಂಡದು ನೇಟ್ ಗುರು ಅರೆಗೆ ನಂಗೆ ಗೊತ್ತುಂಡು ಗುರು ಪೂರ್ಣಿಮಾದ ವಿಶೇಷ ಕಾರ್ಯಕ್ರಮ ನಮ್ಮ ಸಂಸ್ಕಾರ ಭಾರತಿದ ಅಡಿಟ್ ಆಶ್ರಯ ನಡಪುಂಡು ದಾದ ಪಣ್ಣದಂಡ ನಮಗೆ ತೂವೊಂದುಲ್ಲ ಬೇತೆ ಬೇತೆ ಪ್ರಶಸ್ತಿ ತಿಕ್ಕಿರೋದಂಡ ಈಗ ಬುಡಿದ್ನ ಅಂತ ನಮ್ಮ ಶಿಫಾರಸು ಮಲ್ಪುಡು ರಾಜಕಾರಣಕ್ಲೆಡ ಒತ್ತಡ ಮಾಡೋಡು ಅಂಡ ಸಂಸ್ಕಾರ ಭಾರತಿದ ಒಂಜಿ ನಿಯಮದಾದ ಪಣ್ಣದಂಡ ಓಲು ಈ ಏರು ಸಮಾಜಮುಖಿ ಕಾರ್ಯ ಮಲ್ಪರೆ ಬೇರೆ ಬೇತೆ ಬೇತೆ ಕ್ಷೇತ್ರಗಳು ಇರೆತ್ತ ಮದೆತ್ತ ಕಾಯ್ದ ಲೆಕ್ಕ ಅಕ್ಲೆ ಹೂವೇ ಅಪೇಕ್ಷೆ ಇಚ್ಚಿ ಹೂವು ಪ್ರಚಾರದ ಅಂಗ್ಲ ಇಚ್ಚಿ ಅಂಡ್ ಅಂಚಿನಕ್ಲೆ ಗುರುತಿಸಿದ ಅಕ್ಲೆ ಇಲ್ಲಡೆ ಹೋದು ನಮ್ಮ ಅಕ್ಲೆ ಸನ್ಮಾನ ಮಲ್ಪನ ಅಂಚಿನ ಇಂಚಪ್ಪ ನಮ್ಮ ಮೂಲು ತೊಕ್ಕೊಟ್ಟು ಒಂಜಿ ಭಗಿನಿನ ಭಜನೆ ಅದ ಅದೇನ ಪುಷ್ಪಕ್ಕನ ಅಂತ ಅಂಚ ಅವನಿ ನಮ್ಮ ಮಲ್ಲ ಕಾರ್ಯಕ್ರಮ ಅಂಚ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಅಂಡ್ ಈ ವರ್ಷ ನಮ್ಮ ಭಾರತದ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವಗಳು 75ನೇ ವರ್ಷಗಳು ನಮ್ಮ ಮಾತಾ ಸೇರೊಂದಿಲ್ಲ ಆ ಒಂಜಿ ಸಂಭ್ರಮ ಆಚರಣೆ ಮಲ್ತೊಂದಿಲ್ಲ ಈ ಕೊರೋನಾದ ಸಂದರ್ಭಗಳು ಆ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವ ಬಾರಿ ಗೌಜಿನ ಮಲ್ಪರ ಆಯ್ತಿದ್ದಾನಲ್ಲ ಅರ್ಥಪೂರ್ಣವಾದ ಒಂದುಂಟು ನಂಗೆ ಮಾತೆಲ್ಲ ಗೊತ್ತುಂಡು 1947 ಇಟ್ಟು ನಮ್ಗೆ ಸ್ವಾತಂತ್ರ್ಯ ತಿಕ್ಕದಂಡು ಬಂಡದು ಅವು ಶಾಂತಿಯುತ ತಿಕ್ಕದಂಡು ನಮ್ಮ ಮಾತೆಲ್ಲ ಆಂಡ ಆ ಶಾಂತಿಯುತವಿನ ಸ್ವಾತಂತ್ರ್ಯದ ಪಿಲೋಡು ಎದ್ದು ಕ್ರಾಂತಿ ಆತನ್ನು ಪಂಡದು ಸಮಾಜವು ಇತ್ತೆ ತಿರಿ ಒಂದುಂಡು ಇತ್ತದ ಕೆಲವು ಗೊತ್ತುಂಟು ಐಟು ಒಂಜಿ ಮಲ್ಲ ಒಂಜಿ ಪ್ರಾಣತ್ಯಾಗ ಮಲ್ತಿನಾರು ನಮ್ಮ ಕ್ರಾಂತಿ ಸೂರ್ಯ ಭಗತ್ ಸಿಂಹ ಪಂಡದು 23ನೇ ವರ್ಷೋಡು ದೇಶಕ್ಕೂ ಬೋಡದು ಈ ಭಾರತಿಗೆ ಬೋಡದು ನೇಣು ಕಂಬಗೇರಿನಂಚಿನ ಅಪ್ರತಿಮ ಸಾಹಸಿ ಭಗತ್ ಸಿಂಹ ಆ ಭಗತ್ ಸಿಂಹನ ಜೀವನ ಚರಿತ್ರೆಯನ್ನು ಐತಿಹಾಸಿಕ ಒಂಜಿ ಕಥೆಯನ್ನು ತೆಂಕುತಿಟ್ಟದ ಪ್ರಸಿದ್ಧ ಕಲಾವಿದರನ್ನ ಕೂಡುವಿಕೆಡು ನಮ್ಮ ಪಟ್ಲ ಸತೀಶ್ ಶೆಟ್ಟರ್ನ ಸಾರಥ್ಯಳು ಬೇತೆ ಬೇತೆ ಮೇಳದ ಪ್ರಸಿದ್ಧ ಕಲಾವಿದರನ್ನು ಒಟ್ಟುಪಾಡೊಂದು ಕ್ರಾಂತಿ ಸೂರ್ಯ ಭಗತ್ ಸಿಂಹ ಪಂಪನ ಒಂಜಿ ಬಾರಿ ಪೂರ್ಲದ ಯಕ್ಷಗಾನ ಕಾರ್ಯಕ್ರಮ ಎಲ್ಲಂಜಿ 28ನೇ ತಾರೀಕಿಗೆ ನಮ್ಮ ಕುಡ್ಲದ ಟೌನ್ ಹಾಲ್ ಪುರಭವನ ನಡಪೆರಂಡು ಒಂದೊಂಜಿ ವಿಶಿಷ್ಟವಾದ ಕಾರ್ಯಕ್ರಮ ಪ್ರಪ್ರಥಮ ಬಾರಿಗೆ ನಮ್ಮ ಕುಡ್ಲಾಡ ಒಂದುಂಟು ಬಡಗುತಿಟ್ಟದ ಭಾಗವತೆರನಂಚಿನ ಪ್ರಸಾದ್ ಮುಗೆಪೊಟ್ಟು ಮೇರು ಬರಿತನಂಚಿನ ಒಂಜಿ ಕಥಾನಕ ನೀನು ಬಡಗುತಿಟ್ಟುಡು ಪ್ರದರ್ಶನ ಮಲ್ತದ ಬಾರಿ ಮೆಚ್ಚುಗೆಯನ್ನು ಪಡೆಯುತ್ತೇವೆ ಕುಡ್ಲಾಡು ನಮ್ಮ ತೆಂಕುತಿಟ್ಟು ಪ್ರಪ್ರಥಮ ಬಾರಿಗೆ ಒಂದುಂಟು ಇಂಚಾದ ಈ ಕಾರ್ಯಕ್ರಮ ಎಲ್ಲ 28ನೇ ತಾರೀಕಿಗೆ ಆಯರಂಡು ಅಂಚ ನಿಖಲು ಮಾತೇರಲ್ಲ ನಿಖಲು ಒಟ್ಟಿಗೆ ನಿಖಲ್ನ ಸ್ನೇಹಿತರೇನ ನಿಖಲ ಕುಟುಂಬ ವರ್ಗದೇರಲ್ಲ ಜೋಕ್ಲೇನು ವಿಶೇಷವಾದ ಒಂದು ಬರ್ತಂಡ ಆ ಜೋಕ್ಲೆಗೆ ಒಂಜ ಪ್ರೇರಣೆ ನಮ್ಮ ದೇಶಕ್ಕೂ ಬೋಡದ ಭಗತ್ ಸಿಂಗ್ 23 ವರ್ಷದ ದಾದ ಕೆಲಸ ಮಲ್ತೇರು ದಯಮಾಡಿ ಇತ್ತೇನೋ ತುಪ್ಪ 22 ವರ್ಷದ ಜೋಕುಲು ಬಂಡ ದಾಲ ತಪ್ಪು ಮಲ್ತಿನ ದಾಲ ತಿರಿಯಂದಿನ ಜೋಕುಲು ಅಂಡ 23 ವರ್ಷದ ಒಂಜಿ ಭಗತ್ ಸಿಂಗ್ ದೇಶಕ್ಕೆ ಬೋಡದ ಪ್ರಾಣ ಕೊಡ್ತೇರು ಇಂಚಪ್ಪನ ಮೊದಲು ಒಂಜಿ ಸೈನ್ಯೋಡು ಒಂಜಿ 23 ವರ್ಷದ ಕ್ಯಾಪ್ಟನ್ ದೇಶಕ್ಕೆ ಬೋಡದ ಪ್ರಾಣ ಕೊಡ್ತೇರು ಅಂಚಿನ ಒಂಜಿ ವೀರ ಯೋಧರಿನ ನಮ್ಮ ಯುವ ಜನತೆಗೆ ಪರಿಚಯಿಸಿದ ನಮ್ಮ ಆದ್ಯ ಕರ್ತವ್ಯ ಬಂಡದ ತಿರಿಯೊಂದು ನಮ್ಮ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತದೆ ಅಂಚದ ಎಲ್ಲ 28ನೇ ತಾರೀಕಿಗೆ ನಿಖಲ ಮಾತೇರಲ್ಲ ಕುಟುಂಬ ಸಮೇತರಾದ ನಿಖಲ ಸ್ನೇಹಿತರ ವರ್ಗದ ಸಮೇತರಾದ ಬರ್ತದೆ ಆ ಕಾರ್ಯಕ್ರಮವನ್ನು ಕೊರ್ಲು ಮಲ್ತುಕೊಂಡು ನಿಖಲ ವಿನಂತಿ ಮಲ್ತೊಂದು ಈ ಒಂದು ಸಂದರ್ಭಗಳು ನಿಖಲೊಟ್ಟಿಗೆ ಎಂಕಲ್ಲ ಕಾಂಡೆ ಒರಂಬ ಗಂಟೆಗೆ ಅರ್ಧ ಗಂಟೆದ ಸಭಾ ಕಾರ್ಯಕ್ರಮ ಉಂಟು ಅರ್ಧ ಗಂಟೆ ಮಾತ್ರ
ಸುಚೇಂದ್ರ ಪ್ರಸಾದ್ ಪಂಡದು ನಮ್ಮ ಕನ್ನಡದ ಒಂಜಿ ಖಳನಾಯಕ ಪಾತ್ರೋಡು ಮಲ್ಪೇರು ಎಡ್ಡೆ ಆ್ಯಕ್ಟರ್ಗಳೇ ಗೊತ್ತು. ಆರು ಸಂಸ್ಕಾರ ಭಾರತಿದಿತ್ತೆ ಕರ್ನಾಟಕದ ಅಧ್ಯಕ್ಷರು ಆರು ಬರ್ಪೇರು ಬರ್ತದ 20 ನಿಮಿಷ ಪಾತಿರು ಕೇರಳ ಪಾತಿರು ಇಜ್ಜಿ ಅಂಚದ ಅರ್ಧ ಗಂಟೆದ ಸಭಾ ಕಾರ್ಯಕ್ರಮ ಸರಿ 1:30 ಗಂಟೆಗೆ ನಮ್ಮ ಯಕ್ಷಗಾನ ಕಾರ್ಯಕ್ರಮ ಪ್ರಾರಂಭ ಆಪುಂಡು. ಒಂತೆ ಮಲ್ಲ ಜನ ಸೇರು ನಿರೀಕ್ಷೆ ನೀಡ್ದವರು ಆಯ್ನತ್ತು ಬೇಗ ಬತ್ತಂದಂಡ ಒಂತೆ ಕುಳ್ಳಿಯರ ಅವಕಾಶ ಉಂಟು. ಚದ ದೆಮಲ್ತದ ಮಾತಿರಲ್ಲ ಹೆಚ್ಚಿನ ಸಂಖ್ಯೆಯ ಬರ್ತದೆ ಈ ಕಾರ್ಯಕ್ರಮವನ್ನು ಪುರ್ಲು ಮಲ್ತು ಕೊರಡು ಪಂಡದು ವಿನಂತಿ ಮಲ್ತೊಂದು ಈ ಸಂದರ್ಭಡು ಅವಕಾಶ ಕೊರನ ಮಾತಾ ನಿಖಲ್ನ ಟ್ರಸ್ಟ್ದ ಪದಾಧಿಕಾರಿಗಳಿಗೆ ಪ್ರವೀಣಣ್ಣಗೆ ಅಧ್ಯಕ್ಷರಿಗೆ ಮಾತೆಗಳನ್ನು ಸೊಲ್ಮೆ ಸಂಜೆ ತಂದು ಮಾತಾ ಕ್ಷೇತ್ರ ಎಲ್ಲ ಅರೆ ಪಲಗದಿನಾರು ಒಡಿಯೂರು ಸ್ವಾಮಿನ ಒಂಜಿ ಮೊರಡಿ ಭಜನಾ ಸ್ಪರ್ಧೆ ಅದಕ್ಕೂ ಅರ್ನ ಷಷ್ಠಬ್ದಿ ಪೂರ್ತಿ ಕಾರ್ಯಕ್ರಮ ಅದಕ್ಕೂ ಐತೊಟ್ಟಿಗೂ ಸಮಾಜ ನಡುಪುನ ಮಾತಾ ಕಾರ್ಯಕ್ರಮ ಒಂಜಿ ನಿರೂಪಕೆ ಆದಪ್ಪು ಒಂಜಿ ಸಲಹೆಗಾರ ಆದಪ್ಪು ಮಾರ್ಗದರ್ಶಕ ಮಾತಾ ಕ್ಷೇತ್ರ ಎಲ್ಲ ಪುರುಷೋತ್ತಮ ಅಡ್ಯಾರು ನಮ್ಮೊಟ್ಟಿಗೂ ಕೆಲಸ ಮಂದೊಂದು ಬರ್ತನಾರು ಸಮಾಜದ ಕೆಲಸ ಮಂದೊಂದು ಬರ್ತನಾರು ಐತೊಟ್ಟಿಗೂ ಬಾರಿ ನಮ್ಮ ನಾಲೈಗ ಶುಚಿ ರುಚಿಯಾಗಿ ನಂಚಿನ ತೆನಸುನು ಕೊರ್ಪು ನಂಚಿನ ಹೋಟೆಲ್ ಅಟ್ಟನದ ಮಾಲಕೇರ್ಲ ಅಂದು ತುಂಬ ಅಡ್ಡರ್ಗಳನ್ನ ವ್ಯವಸ್ಥಾಪಕರ್ಲ ಅದಕ್ಕೆ ಇರುತ್ತೆ ಅಟ್ಟನದ ಮಾಲಕೇರು ಕಡೆ ನಮ್ಮ ಗರುಡಿದ ಕೈತನ ಅಟ್ಟನದ ಹೋಟೆಲ್ದ ಮಾಲಕರಾದೆಲ್ಲ ಪುರುಷೋತ್ತಮಲ್ಲಿ ಕೆಲಸ ಮತ್ತು ಬತ್ತ ಇದೊಂದು ಸಮಾಜದ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಬರ್ಲಕನೆ ದೇವರಿಗೆ ನಂಚಿನ ಸಂಪತ್ತನ್ನು ಸಮಾಜಕ್ಕೆ ಚೆಲ್ಲು ನಂಚಿನ ಕೆಲಸ ಎಲ್ಲ ಮಲ್ಕೊಂಡು ಬಂದ ಪುರುಷನ್ನೇ ಮಸ್ತ್ ಸಮಾಜದಿಂದ ನಮ್ಮೊಟ್ಟಿಗೆ ಬಂದು ಸೇರಿದರು ಆನಂದ ನಿಲಯರು ಅದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ದ ಉದ್ಕಾರ ಅದು ಆಯ್ಕೆ ಆಗಿದೆ ಶುಭ ಆವರಣ ಬಂದಿದೆ ಫೋಟೋಗ್ರಾಫರ್ ಸಂಘಟನೆ ಒಂಜಿ ಮಾತೆಗಳ ನಮ್ಮ ಈ ಕಾರ್ಮಿಕರಿಗೆ ಒಂಜಿ ಸಂಘಟನೆ ಬಂದ್ಕೊಂಡಿದೆ ಅಲ್ಲ ಫೋಟೋಗ್ರಾಫರ್ಸ್ಗಳ ಒಂಜಿ ನಮ್ಮ ಯೂನಿಯನ್ ಬಂದ್ಕೊಂಡಿದ್ದ ಬೋರ್ಡ್ ಬಂದ್ಕೊಂಡಿದ್ದ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ ಮೂಲಕ ಆ ಒಂಜಿ ಸಂಸ್ಥೆಯನ್ನು ದುಂಬುದ ಮುನ್ನಡೆಸೋ ಕೆಲಸ ಫಸ್ಟ್ ಅದು ಯಾನು ಈ ಸಾಯಿ ಪರಿವಾರದ ಅಧ್ಯಕ್ಷರು ಒಬ್ಬ ಸದಸ್ಯರು ಮಾತೆರೆಗಳ ಯಾನು ಅಭಿನಂದನೆ ಕೊನೊಂದಿಲ್ಲ ದೇಪಂಡ ಕಳೆದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದ ನಿಕ್ಲೆ ಮಾತೆರೆಗಳ ಎನ್ನ ದಕ್ಷಿಣ ಕನ್ನಡ ಫೋಟೋಗ್ರಾಫರ್ ಪರವಾದ ಯಾನಿಕ್ಲೆ ಅಭಿನಂದನೆ ಕೊಡೋದಿಲ್ಲ ನಿರ್ದು ಬೊಕ್ಕ ಬಂದ ಪಂಡ ಸಾಯಿ ಪರಿವಾರ ಕೇಂದ್ರ ಪೂರಲ ತೂಂದಿಲ್ಲ ನಿಖಲ್ನ ಪ್ರೋಗ್ರಾಮ್ ಅತಂಡ ಲಾಕ್ಡೌನ್ ಒಂಜಿ ಮಲ್ತಿನಂಚಿನ ಕಾರ್ಯ ಒಂದು ಒಂದಕ್ಕನೆ ವಾಟ್ಸಪ್ ಫೇಸ್ಬುಕ್ ಮಾತಾ ತೂಂದಿತ್ತೆ ಬಟ್ ಎಡ್ಡೆ ಕಾರ್ಯಕ್ರಮ ಆ ಟೈಮ್ ಎಂಗ್ಲೇ ಬರ್ರ ಒಂದು ಎಂಕುಲು ಮಾತು ನಿಖಲು ಪೂರ ಪಿದೆ ಇಡ ಮಾತೆ ಸೇವೆ ಮಾತು ಅಂತ ಎಂಕಲು ಪೂರ್ತು ಉಲೈಕುಲ್ನ ಪರಿಸ್ಥಿತಿ ಬೈತಂಡು ಈ ಮೀಡಿಯಾ ಗಿಡಿಯಾ ತೂದು ಪೂರ ಎಂಕಲು ಪಿದೆ ಬರನ್ ಲೆಕ್ಕ ವ್ಯವಸ್ಥೆ ಆಯ್ತಂಡು ಸೊ ಈ ಒಂದು ಅವಕಾಶ ಇನಿ ಇಡೇ ಬರ್ಪುನ ಅವಕಾಶ ಇದೊಟ್ಟಿಗೆ ಒಂದು ದೀಪ ಪತ್ತವನ್ನು ಒಟ್ಟಿಗೂ ಸೇರೋಣ ಅವಕಾಶ ಕೊನ್ನ ಎನ್ನ ಸನ್ಮಿತ್ರರ ಏನಂಚಿನ ಪ್ರವೀಣೇಶ್ ಕುಂಪಲ ಅಂಚೆನೆ ನಮ್ಮ ಪುರುಷೋತ್ತಮ ಕಲ್ಲಾಪು ಪರಿಚಯ ಇತ್ತಿನ ನಮ್ಮ ಬೇರ್ಲ ಉಳ್ಳಾಳತ ಎಂಗ್ಲ ಸಂಬಂಧ ಲಾಪನು ಸೊ ಮಗು ಬಂದಾಗ ಮಾತೆಲ್ಲ ತೋಜೊಂದು ಪರಿಚಯ ಆದಾಗಲು ಸೊ ಹಿಂಗೊಂಜಿ ಈ ಒಂದು ಅವಕಾಶ ಕೊಡ್ಲಿಕ್ಕೆ ಮಾತ್ರ ಏನು ಮಾತ್ರೆಲ್ಲ ಏನು ಧನ್ಯವಾದ ಮಾಡಿದ್ರೆ ಅಂಚೆನೆ ತುಂಬ ಈ ಒಂದು ಸಾಯಿ ಪರಿವಾರದ ಒಟ್ಟಿಗೂ ಅವ ಸೇವೆ ಮಾಡಿ ನಿಖಲ್ನ ವಿವೇ ಕಾರ್ಯಕ್ರಮದ ಒಟ್ಟಿಗೂ ಎನ್ನ ಒಂಜಿ ಸಹಕಾರ ಉಂಡು ಈ ಸಂದರ್ಭ ಪಡಕೊಂಡು ಅವಕಾಶ ಮಾತುಗಳನ್ನ ಪ್ರತಿ ವರೆಗಳ ಏನು ಉಡಲ್ದಿಂಜಿ ಸೊಲ್ಮೆ ಸಂಸ್ಥೆ ಆರಾಮಾಯಿನದ ಬೊಕ್ಕ ಈಗಲ ಸೇವಾಲಯ ಹೊಂಬಳಕು ಆರಾಮಾಯಿನದ ಬೊಕ್ಕ ಅವೇತೋ ಶುಭ ಕಾರ್ಯಗಳು ಮಂತ್ರನಂಚಿನ ವ್ಯಕ್ತಿನಕಲು ಬತ್ತನೂರು ಗೋಲ್ಪಾರ್ಲ ಮೂಲಕ ನಮ್ಮ ಸನಾತನ ಪರಂಪರೆಗೆ ಒಂಜಿ ಹೊಸ ರೂಪ ಕೊರ್ನಂಚಿನ ಸಂಸ್ಥೆ ನಮ್ಮ ಸಾಯಿ ಪರಿವಾರ ಅವೆಲ್ಲ ಕಡೆ ಪುಟ್ಟು ಬರಬಾರ್ದು ಶುಭ ಕಾರ್ಯ ಬಂದು ಮಾತೇಕಿಲ್ಲ ಈ ನೆಲೆಟ್ ವಿನೂತ್ರೈ ಬೊಕ್ಕ ದಂಪತಿ ನಕಲ ಪುರಂದ ನೀಟು ದಾಂಪತ್ಯ ಜೀವನಕ್ಕೆ ಕಾರ್ದಿನಂಚಿನ ಕೊರ್ತು ವಿನೂತ್ರೈ ದುಬೈ ಇತ್ತನಲ್ಲ ಎಲ್ಲೇ ಪ್ರಾಯದ ಎಂಕಲು ತಟ್ಟೊಂದಿತ್ತನಂಚಿನ ಒಂಜಿ ಹುಡುಗಿ ಅಂಚನೆ ಹತ್ರ 5 ಬೊಕ್ಕ ಮಲ್ಲ ಮಟ್ಟಿಗೆ ಪೋಣಲ್ಲ ಮಲ್ಲಸ್ತಿಗೆ ಇಜ್ಜದನ ವ್ಯಕ್ತಿ ವಿನೂತ್ರೈ ಇತ್ತೆಲ್ಲ ಸಾಮಾನ್ಯವಾಗಿ ಎಂಗಳೊಟ್ಟಿಗೆ ಬೆರವನಂಚಿನ ವ್ಯಕ್ತಿ ಅವು ತೊಪ್ಪೊಡ್ದ ಮಾತ ಸಾಂಗ ಸತ್ತ ABC ತೊಪ್ಪೊಟ್ಟಿಗೆ ಬಾರಿ ಮಲ್ಲ ಆ ವಿಷಯ ಎಲ್ಲ ABC ತೊಪ್ಪೊಡ್ದ ಇಟ್ಟಿಗೆ ಇತ್ತನಂಚಿನ ವಿನೂತ್ರೈ ಅವತ್ತಿಗೆ ಎಂಗಳ ಕುಂಪಲಡು ಬಾಲಕೃಷ್ಣ ಮಂದಿರ ಅದಪ್ಪು ಬೇತೆ ಒವೇ ಸಂಘ ಸಂಸ್ಥೆ ಅದಪ್ಪು ವಾ ಕೆಲಸ ಕಾರ್ಯಗಳ ತನ್ನ ಆರ್ಥಿಕ ಅದಪ್ಪು ಬೇತೆ ಬೇತೆ ರೀತಿ ಸಹಕಾರವನ್ನು ಕೊರೊಂದು ಬರ್ತನಂಚಿನ ವಿನೂತ್ರೈ ಇನಿ ಮದುವೆ ಪನ್ಪುಣಂಚಿನ ಹೊಸ ಜೀವನಕ್ಕೆ ಕಾರ್ದಿದ್ದೇರು ದುಬೈ ಇತ್ತನಲ್ಲ ನಮ್ಮ ಊರದ ನಮ್ಮ ತುಳುನಾಡದ ಮಾತ ಒಂಜಿ ಪ್ರೀತಿದ ಮಿತ್ತು ತುಳುನಾಡು ನಡುಪುನಂಚಿನ ಮಾತ ದೈವಾರಾಧನೆ ಅದಪ್ಪು ನಮ್ಮ ಜನಪದ ಕಲೆ ಅದಪ್ಪು ಈಗ ಮಾತೆಗಳ ಪ್ರೋತ್ಸಾಹ ಕೊರೊಂದು ಬರ್ತನಂಚಿನ ವಿನೂತ್ರೈ ದಂಪತಿ ನಕಲು ಮಂತದ ಬತ್ತ ಸೇರೋಣ ಪಣದಿನ ಮದುವೆ ಆಪನ ಮೂಲಕ ವಿನೂತ್ರೈ ಹೊಸ ಜೀವನಕ್ಕೆ ಕಾರ್ದಿದ್ದೇರು ಅರ್ನ ಅಮ್ಮಲ ಬತ್ತದ ಸ್ವಲ್ಪ ಬತ್ತದ ಉಪಸ್ಥಿತಿರ್ಕೊಂಡು ಸಂಸ್ಕಾರ ಭಾರತದ ಜಿಲ್ಲಾಧ್ಯಕ್ಷರು ನಕಲ ಮಾತೆನಲ್ಲ ಆತ್ಮೀಯರ ನೆಚ್ಚಿನ ಪುರುಷೋತ್ತಮ ಭಂಡಾರ ಅಡ್ಯಾರಿ
ಮಸ್ತ್ ಕಾರ್ಯಕ್ರಮದ ನಿಮಿತ್ತ ನಮ್ಮೊಟ್ಟಿಗೆ ಬಂದದ್ದು ಇನ್ನಿತ ಕಾರ್ಯಕ್ರಮದ ಗೋಲ್ಪಾರ್ಲವನ ಮೂಲಕ ಸಂಸ್ಕಾರ ಭಾರತದ ಕಾರ್ಯಕ್ರಮನ ತಿರುಪವನ ಮೂಲಕ ಇಂಗ್ಲಿಗೆ ಮಾಹಿತಿ ಕೊರ್ನಂಚಿನ ಪುರುಷೋತ್ತಮ ಭಂಡಾರಿ ಅಡ್ಯಾರು ಸಾಮಾಜಿಕವಾದ ಧಾರ್ಮಿಕವಾದ ಕೆಲಸ ಮನ್ಪುನಾರು ಹೋಟೆಲ್ ಅಟ್ಟಣದ ಮಾಲಕೀರ ಐನಂಚಿನ ನಮ್ಮ ಪುರುಷೋತ್ತಮ ಭಂಡಾರಿ ಅಡ್ಯಾರು ಸುರುತ ಒಂದು ಗೋಲ್ಪುನ ಅರ್ಲಾವಡ್ ಪಡೆದು ವಿನಂತಿ ಮಾಡ್ತಾರೆ. ओम सच्चिदानंद सद्गुरु श्री साईनाथ महाराज की ओम सच्चिदानंद सद्गुरु श्री साईनाथ महाराज की ओम सच्चिदानंद सद्गुरु श्री साईनाथ महाराज की दक्षिण कन्नड़ जिल्ला अव्यच दक्षिण कन्नड़ जिल्ला फोटोग्राफर्स एसोसिएशन ಗುರುಕಾರಾದ ಆಯ್ಕೆ ನಂಚಿನ ಈಗಲ ಮಾತೇರನ ಆತ್ಮೀಯ ನಂಚಿನ ಅರೆ ಶುಭಾವಡು ತುಂಬ ದಿನಟರ್ನ ನಾಯಕತ್ವಡು ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ ಸಮಾಜ ಬುಲೆಡ್ ಬರ್ನ ಆಶಯ ದೊಡ್ಡ ಬಾಬನ ಪದತಲಡು ಆನಂದ್ ಎನ್ ಬೇರೆ ದೀಪ ಅರ್ಲಾವಡ್ ಬರ್ದು ವಿನಂತಿ. ओम सच्चिदानंद सद्गुरु श्री साईनाथ महाराज की ओम सच्चिदानंद सद्गुरु श्री साईनाथ महाराज की ओम सच्चिदानंद सद्गुरु श्री साईनाथ महाराज की ನನ್ನ ದುಂಬುಗು ಎಡ್ಡೆಪದ ಜೀವನ ಮಲ್ಪನ ಮೂಲಕ ಸಮಾಜದ ಎಡ್ಡೆಪದ ಜೀವನ ಮಲ್ಪನ ಮೂಲಕ ಬದುಕು ಎಡ್ಡೆವಾಡು ಪನ್ಪುನ ನೆಲೆಟ್ಟು ದಾಂಪತ್ಯ ಬದುಕು ಎಡ್ಡೆವಾಡು ಸಮಾಜದ ಉತ್ತರವಾದ ಅಕ್ಲು ಶ್ರೇಯಪುರಿ ಯಾವುದು ಅಕ್ಲು ಮಲ್ಪುನಂಚಿನ ಕೆಲಸಡು ಬಾಬಾ ಅನುಗ್ರಹ ಮಲ್ಪಡು ಪನ್ಪುನ ಒಂಜಿ ಶುಭಾಶೀರ್ವಾದನ ಕೊರೊಂದು विनुत रही दंपति नकलू दीप आनंद सद्गुरु श्री साईनाथ महाराज की ओम सच्चिदानंद सद्गुरु श्री साईनाथ महाराज की ओम सच्चिदानंद सद्गुरु श्री साईनाथ महाराज ओम सच्चिदानंद सद्गुरु श्री साईनाथ महाराज की ओम सच्चिदानंद सद्गुरु श्री साईनाथ महाराज की भगत सिंह मनपुणचना ನೆಲದ ನಡಪುರಜನ ಯಕ್ಷಗಾನದ ಒಂದು ಲೆಕ್ಕೋಲೆಡ್ ನಮ್ಮ ಪುರುಷೋತ್ತಮ ಭಂಡಾರಿ ಸಾಯಿ ಪರಿವಾರ ಟ್ರಸ್ಟ್ ಕೋರ್ಲೆಲ್ಲರಿ ಕೊರ್ನಂಚಿನ ಈಗಲ ಪುರುಷೋತ್ತಮ ಭಂಡಾರಿ ಅಡ್ಯಾರು ಸಂಸ್ಕಾರ ಭಾರತ ದೊಟ್ಟುಗು ಸಾಯಿ ಪರಿವಾರ ಟ್ರಸ್ಟ್ ಏಪಲ ನಮ್ಮೊಟ್ಟುಗೊಂಡು ಜನವರಿ 26 ತಾರೀಕಿನಲ್ಲಿ ಕಿರಣ್ ಬಜಲ್ ಬಂದಿದ್ದಾರೆ ಒಂಜಿ ಕಾರ್ಯಕ್ರಮ ಮಲ್ಪುಗ ಅಂತ ಐಕೆ ಏಪ ಭಾರತ್ ಮಾತಾ ಪೂಜನ ಕಾರ್ಯ ಐಗೆ ಮೂಲು ಸಾಯಿ ಪರಿವಾರದ ಒಂಜಿ ಕಚೇರಿ ನಮ್ಮ ಸೇವಾಲಯಡ್ ಭಾರತ್ ಮಾತಾ ಪೂಜನ ಸಂಸ್ಕಾರ ಭಾರತದ ಒಟ್ಟು ಸೇರಿಗೆ ನಮ್ಮ ಮಲ್ಪುಗ ಅಂಚಿತ್ತಿ ಸೇವಾ ಕಾರ್ಯಡ್ ಸರ್ಕಾರ ಪತಿ ಇಂಕುಲುಳ್ಳೆ ಬಣ್ಣದ ನೆಲೆಟ್ ಇನ್ನು ಎಂಕಲ ಪುರುಷೋತ್ತಮ ಭಂಡಾರಿ ಅಡ್ಯಾರಿಗೆ ಮೇರೆಗೆ ಶಾಲು ಪಾರ್ದು ಗೌರವ ಮಲ್ಪೊಡು ಪಡೆದು ಎಂಕಲ ಗಣೇಶ್ ಅಂಚಂಡ ವಿನಂತಿ ಮಲ್ಪ ಪುಸ್ತಕ ಮೋಹಿತ್ ರಾವ್ ಮತ್ತು ಶಿರಡಿದುಕೊಳ್ಳ ನಂಜನ ಪುಸ್ತಕ ಹೊಸ ದಾಂಪತ್ಯಕ್ಕೆ ಪದ್ಯದಿ ನೆಂಚಿನ ಈಗ ಮಾತೆಲ್ಲ ಆತ್ಮೀಯರು ವಿನೂತ್ ರೈ ಒಂಜಿ ಸರಳ ಸಹೃದಯ ಎಂಗ್ಲೊಟ್ಟಿಗೆ ಬದುಕಿ ಗೋಲ್ಪಾರ್ಲನ ಮೂಲಕ ಅಕ್ಲ ದಾಂಪತ್ಯ ಬದುಕಿ ಅಡ್ಡಾಡು ಪಂಪನ ಆಶಯನ ಬಾಬನ ಪದ ತಲಟ್ಟು ಅರ್ಪಣೆ ಬಂದದಿಲ್ಲ ಬಾಬನ ಮಾತೆರ್ಲ ಆರಾಧನೆ ತುಳುನಾಡು ದೈವಾರಾಧನೆ ತುಳುನಾಡಿಗೆ ಮಾತ್ರ ಸೀಮಿತ ಅಲ್ಲ ಬಾಬಾ ಜಗತ್ತುಡೆ ಆರಾಧನೆ ಮಲ್ಪುಣಾಚೆ ನಾವು ಇಲ್ಲಿಯ ಪ್ರಾಯದ ಹುಡುಗರದಿಂಚಿ 100 ವರ್ಷದ ಹಿರಿಯಕ್ಕೆ ಮುಟ್ಟಲ ಬಾಬನ ಆರಾಧನೆ ಮಲ್ಪೊಂದು ಬತ್ತಿನಂಚಿನ ಒಂಜಿ ಗುರುಸ್ಥಾನಡು ಪುನಂಚಿನ ಬಾಬನ ಒಂಜಿ ಪದ ತಲಟ್ಟು ವಿನುತ್ರೈ ದಂಪತಿ ನಗಲ ದೀಪಾರ್ಲಾದು ಈ ದಂಪತಿನ ಬದುಕು ಎಡ್ಡೆವಾಡು ಪಂಪನ ಆಶಯನ ಸಾಯಿ ಪರಿವಾರ ಟ್ರಸ್ಟ್ ಈ ಸಂದರ್ಭ ಪನ್ನೊಂದು ಅಕ್ಲಿಲ್ಲ ಬರ್ತದೆ ಅಕ್ಲಿಲ್ಲ ಈ ಗೌರವವನ್ನು ಸಂದಾಯ ಮಾಡ್ತದೆ. ನೂತನವಾದ ಅಧ್ಯಕ್ಷರಾದ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ ಅಧ್ಯಕ್ಷರಾದ ಆಯ್ಕೆ ಆದ ಜನ ಇಲ್ಲಿ ಆನಂದ್ ಅನ್ನಗೆ ಇಲ್ಲಿ ಗೌರವ ಮಾಡ್ಬಂದಿಲ್ಲ ಈ ಸಂತೋಷ್ ಅಮ್ಲ ಮೊದಲು ಶಾಲು ಪಾರ್ದು ಗೌರವ ಮಾಡ್ಕೊಡು.